ಮಾತೆರೆಗ್ಲ ನಮಸ್ಕಾರ. ನಿಕಲ್ಡ ಟ್ವಿಟರ್ ಆ್ಯಪ್ ಇತ್ತಂಡ ಅಲ್ಪ ನಿಕಲ್ನ ಟ್ವಿಟರ್ ಅಕೌಂಟ್ ಓಪನ್ ಮಲ್ಪಲೆ. ಓಪನ್ ಮಲ್ತಿವಕ್ಕ ನಿಕಲ್ ಇದೆಲ್ಲ ಟ್ವಿಟರ್ದ ಹೋಮ್ ಪೇಜ್ ಬರ್ಕೊಂಡು ಹೋಮ್ ಪೇಜ್ ನಿಕಲ್ ತಿರ್ತುಡಲೆ ರೈಟ್ ಸೈಡ್ ತಿರ್ತಡು ಬಲತ ಸೈಡ್ ತಿರ್ತಡು ಒಂಜಿ ಪ್ಲಸ್ ಮಾರ್ಕ್ ಕೊಡು ನೀಲಿ ಬಣ್ಣಡು ಒಂಜಿ ರೌಂಡ್ ಶೇಪ್ದ ಐ ಕ್ಲಿಕ್ ಮಲ್ಪಲೆ. ಕ್ಲಿಕ್ ಮಲ್ಪುನ ನಿಕಲಿಗೆ ಟ್ವಿಟರ್ ದಾದ ಬರೆಯರಂಡು ಅಲ್ಪ ಒಂಜಿ ಆಪ್ಷನ್ ಬರ್ಕೊಂಡು ಅಲ್ಪ ನಿಕಲು ಬರೆಯಲೆ ಇತ್ತ ನಮ್ಮ ಆಗಸ್ಟ್ 14 ತಾರೀಕದ ಅಭಿಯಾನ ಎಜುಕೇಶನ್ ಇಂತುಲು ಸುರುಕು ಹ್ಯಾಶ್ ಟ್ಯಾಗ್ ಪಾಡ್ಲೆ ಐಲ್ವಕ ಎಜುಕೇಶನ್ ಇಂತುಲು ಪಂದು ಬರಲೆ ಒಲ್ಪರ ಸ್ಪೇಸ್ ಕೊರೊಚ್ಚಿ ಎಂಚ ಉಂಡುತ್ತಲೆ ಎಜುಕೇಶನ್ ಇಂತುಲು ಅಂಚನೆ ಬರೆಯಲೆ ಅವು ಬರೆದು ಆಯ್ವಕ್ಕ ನಮ್ಮ ದಾದ ಪನೋಡು ಉಂಡು ದಾದ ಪನಿಯರ ಉಂಡು ಅವೇನು ಎಂಚಿನ ನಮ್ಮ ಕಮೆಂಟ್ಸ್ ಉಂಡು ಅವೇನಲ್ಪ ಬರೆಯವಲಿ ಈತಯಾನ ತುಳು ಕಲ್ಪುನ ಭಾಷೆ ಆವೋಡು ಪಂಪೆ ಒಂಜಿ ಕಮೆಂಟ್ನ ಬರೆಪೆ ಒಂಜಿ ಹಕ್ಕೊತ್ತಾಯನು ಬರೆಪೆ ಅವೆರ್ದು ಬಕ್ಕ ಆಕ್ಟ್ ಪಾಡ್ದು ನಮ್ಮ ಎರೆಗ್ ಟ್ಯಾಗ್ ಮಲ್ಪರೆಂಡುದಲೆ ಅಕಲ್ನ ಯೂಸರ್ ನೇಮ್ ಗೊತ್ತಿದ್ರೆ ತಿರ್ತಿ ಯೂಸರ್ ನೇಮ್ ಉಂಡು ಎಟ್ ಪಾಡ್ದು ಅಕಲೆಗೆ ನಮ್ಮ ಟ್ಯಾಗ್ ಮಲ್ಪೊಡು ಕ್ಲಿಕ್ ಮಲ್ತಂಡು ಆಪುಂಡು ಎಟ್ ಪಾಡ್ದು ಕ್ಲಿಕ್ ಮಲ್ಪೊಡು ಅಕಲೆಗೆ ಟ್ಯಾಗ್ ಆಪುಂಡವು ಪಂಡ ನಮ್ಮ ಇತ್ತಾಗಲ ಏನ ಬರ ಕಡಪುರಿನ ಅವು ಅಕಲೆಗೆ ಡೈರೆಕ್ಟ್ ಅದು ಗೊತ್ತಾಪುಂಡು ಇಟ್ಟದ ನಮ್ಮ ಸಚಿವರಿಗೆ ಅನ್ ಪಾಡಿಯ ಕೋಟ ಶ್ರೀನಿವಾಸ ಪೂಜಾರಿ ಅಂಚನೆ ವೇದವ್ಯಾಸ್ ಕಾಮತ್ ಪಾಡಿಯ ಅವೇಡು ಬಕ್ಕ CM ಆಫ್ ಕರ್ನಾಟಕ ಅಕಲೆಗೆ ಟ್ಯಾಗ್ ಮಲ್ತೆ ಅವೇಡು ಬಕ್ಕ ಬಲ್ತ್ ಸೈಡ್ ಮಿತ್ರ ಟ್ವೀಟ್ ಬಂದುಂಟಲೆ ಐ ಕ್ಲಿಕ್ ಮಲ್ಪಲೆ ನಿಕಲ ಟ್ವೀಟ್ ನಿಕಲೆಗೆ ತೋಜಿಂದಿಲ್ಲ ಹೋಮ್ ಪೇಜ್